ಸೊ ಹೈ ಮಾತಾಡಕ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ರೆಡ್ ಬಾಕ್ಸ್ ಕೊಡ್ಲ ಇನ್ನು ನಾನು ಉಪ್ಪುನು ತೂವಲಿ ಬ್ಯಾಂಗ್ಳೂರ್ ಏರ್ಪೋರ್ಟು ಸೊ ಇತ್ತೆ ಮುಲ್ಪಾಡ್ದು ಬಿದ್ದಾಡ್ದಿನಿ ಮಲೇಷ್ಯಾ ಬಂಡ ಕೌಲಂಪರ್ದು ಸೊ ಏಪಲ ನಾನು ಕಂಟ್ರಿಗೆ ಹೋಗಂಡಲ ವೀಡಿಯೋ ಮಲ್ತ ಪಾಡೋದು ವೀಡಿಯೋ ಮಲ್ತ ಪಾಡಿನ ಉದ್ದೇಶ ಅದ ಪಂಡ ಒಂಜಿ ಎನ್ನ ಮೆಮೊರೀಸ್ಲ ಸ್ಟೋರ್ ಆಪಡಂಚಿ ಇವಲ್ಲಿ ಫ್ಯಾಮಿಲಿ ಫ್ರೆಂಡ್ಸ್ ఒక మెయిన్ ಅದು ಸಬ್ಸ್ಕ್ರೈಬರ್ ನಕುಲು ದೇಪಂಡ ಮಾತಾಡಕ್ಲ ಇಂಚ ಕಂಟ್ರೀಸ್ ಪೋಯಾರ ಆಪುಜಿ ಬೇತೆ ವ್ಲಾಗ್ಸ್ ಮತ್ತುಂಡು ಕನ್ನಡ ಮಾತ ಆಂಡ ಒಂಜಿ ದಾದ ಪಂಡ ನಮ್ಮ ತುಳು ಏರಿಯಾಗಿ ಒಂಜಿ ತುಳು ಟು ಪನೊಂದುಲ್ಲ ಅಂಚನೆ ಏರ್ ಮತ್ತು ಚಾನಲ್ ಪೊಸತ ತಗೊಂಡುಲ್ಲ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಇನ್ನಿತ ಕಂಟೆಂಟ್ ಪಂಡ ಇನ್ನು ನೈಟ್ ಫ್ಲೈಟಿಂಗ್ ಅರೌಂಡ್ 12:40 ಪಂಡ ಮಾರ್ನಿಂಗ್ ಪಂಡ ನೈಟ್ ಅವೇ ಅಂಚ ಈ ಸರ್ತಿ ಮಲೇಷಿಯನ್ ಏರ್ಲೈನ್ಸ್ ಕೊಡ್ತೇವೆ ಮಲೇಷಿಯನ್ ಏರ್ಲೈನ್ ಎಂಚ ಉಂಡು ದಾದ ಎಂಚಿನಂದು ಒಂಜಿ ತೋರಿಸ್ಪಾವೆ ಬಕ್ಕದ ಎಲ್ಲ ಕಂಟಿನ್ಯೂ ಮಲ್ಪುಗ ಸೊ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಸೊ ಟೈಮ್ ಇತ್ತೆ 15:30 ಉಂಟು ಅನ್ನ 4 ಗಂಟೆ ಉಂಟು ಬೋರ್ಡಿಂಗ್ ತುಕ ಸೊ ಸೀಟ್ ದಿಕ್ಕನ ಕುಲ್ದ ಮುಲ್ತುವಳಿ ಚಾರ್ಜರ್ ವ್ಯವಸ್ಥೆ ಉಂಟು ಫ್ಲೈಟ್ ಅಂಚನೆ ಇದು ಮೊಬೈಲ್ ಹೋಲ್ಡರ್ ಅಂಚನೆ ನೆಕ್ಸ್ಟ್ಗೆ ಇಂದದು ಓಲಿ ಇದು ಒನಸ್ ಮಾಡ್ತಾರೆ ಟೇಬಲ್ ఒక ఇంక కార్ దగ్గర ಒಂಚೂರು ಭಂಗ ಆಪಡು ಫ್ಲೈಟ್ ಸೀಟ್ ಒಂಚೂರು ಗುಡ್ಪಿದ ಬಸ್ಲಕ್ಕ ಹತ್ರ ಇಂಕ ಅಂಚನೆ ಅಂಕ ಬ್ಲಾಂಕೆಟ್ ಕೊಡ್ತಾರೆ ಚಳಿ ಅಂಡ ಪಾಟ್ರೆ ಒಕ್ಕ ಇಮಿಡ್ ತೋಲಿ ಪಿಲ್ಲೋ ಫ್ರೆಶ್ಲಿ ಪ್ಯಾಕ್ ಮಾಡ್ತದಿನ ನಮ್ಮ ಒನಸ್ ಬರ್ತದೆ ತೂಕ ಅದ ಮಾತ ಕೊಡ್ತಿರ ತೋರಿಸ್ಪಾವೇನ ಸೊ ಇಂದು ತೋಲಿ ಮೊಸರು ವಡೆ ಅಂಚನೆ ಇಮಿಡ್ ಇದು ಸಾಲ್ಟೆಡ್ ಪೀನಟ್ಸ್ ಒಕ್ಕ ಮಾಲ್ ಕೊಡ್ತೇವೆ ಹೈಕ್ ಅಂಚನೆ ಮೊಲ್ತುವಲಿ ಇದು ರೈಸ್ ಬಿರಿಯಾನಿ ರೈಸ್ ಲೆಕ್ಕ ತೋಜುಡು ಅಡ ಬಿರಿಯಾನಿ ರೈಸ್ ಅಂತ ನಮ್ಮ ಅಣ್ಣೆದು ತಿನ್ನೊಂದುಲ್ಲೇರದಲ್ಲ ಚಪ್ಪೆ ಚಪ್ಪೆ ಉಂಟು ಆಂಡಲ ಮಲ್ಲೆ ತಿನ್ನೊಂದುಲ್ಲೇರಿ ಸೊ ಇನ್ನೊಂಜಿ ಬಿಯರ್ ಕೊರಿಯರಿ ಇದೇನು ಕೊನೊಪ್ಪಿನ ಬೊಟ್ಟು ಚಾಂದ ಆಲೋಚನೆ ಮಲ್ತೊಂದುಲ್ಲೆ ಒಲ್ಲ ಕೇಂದ್ರೆಡ ಯೂಸ್ ಅಂದ್ರು ಅನ್ನೋದಾದ ಅಂದು ಗೊತ್ತಿಚ್ಚಿ ಮಲ್ಲೆಜ ಅಲ್ಪನೆ ಉಪ್ಪಾಡು ಮುಲ್ಪ ಗಂಟೆ ಏತಾತನ ಗೊತ್ತಿದ್ದೆ ದಪಂಡ 5 o'clock ಇಂಡಿಯಾದ ಆಗ್ತದೆ ಆಲ್ರೆಡಿ ರೀಚ್ ಆತ ಪೋಯಿನಾನ ದಾದ ಉಂಟು ರುಚಿ ನಾನು ಗೊತ್ತಿಸಿ ಪೊಯ್ದುಂಬು ಮುಂದದು ಓಲಿ ಏರ್ಪೋರ್ಟ್ದು ನನ್ನ ಟ್ಯಾಂಕ್ ಅದು ಪಂಡ ಬ್ಯಾಗೇಜ್ ಪಂಡ ನಮ್ಮ ಮಲ್ಲ ಮಲ್ಲ ಕಂತಿನ ಐಟಮ್ ಇದ್ದೇತ ನೋಡು ಸೊ ಏರ್ಪೋರ್ಟ್ ಅಂತೂ ಎಂಚ ಉಂಡು ತೋಲಿ ನನ್ನ ವಾಯ್ಸ್ ಬರ್ಪಣೆ ನಿಜ ಗೊತ್ತದೆ ಇಂಕ ಆಲ್ರೆಡಿ ಇತ್ತೆ ದೊಂಡೆ ಬೆನೆ ಸ್ಟಾರ್ಟ್ ಆತಂಡು ಕೋಣೆ ಜೆತ್ತಿನಾಯಿಗೆ ಇನ್ನು ಹೆಂಚೆಲ್ಲಾಕದೆ ಎಂದು ಗೊತ್ತಿದ್ದೆ ಪಣ ಆ ರಡ್ಡು ಪೆಗ್ಗು ಕೊಡ್ದಿತ್ತೇರು ಯಪ್ಪ ಜನ್ಮ ಕಾಲಡ್ ಬೊಚ್ಚಿ ಮಾರ ಅಂಚಾತಂದು
ಚಾನಲ್ ಬ್ಯಾಗೇಜ್ ರಿಕ್ಲೇಮ್ ಉಂಡು ಅಂತ ಲ್ಯಾಂಗ್ವೇಜ್ಲ ಗೊತ್ತಜ್ಜಿ ಮಲ್ಲಜ್ಜಿ ನಮ್ಮ ಎಂಚಲ ಪೋಯಿ ನಾವೇ ಇರೋದಾ ಮುಲ್ಪದ ಒಲಿ ಮುಲ್ಪದ ಪಂಡ ಎಂದೈತೆ ಮೆಟ್ರೋಡೆ ಪೋಯರ ತಿಕ್ಕೊಂಡು ಬೈಕ್ ತಗೋಕೊಂಡು ಬ್ಯಾಗೇಜ್ ಎತ್ತೊಂಡ್ರೆ ದೇವರೇ ಗೊತ್ತಾಪಿಸಿ ಕನ್ಫ್ಯೂಷನ್ ಬಿಟ್ಟು ಕನ್ಫ್ಯೂಷನ್ ಆಗುಂಟು ಮೆಟ್ರೋ ಬತ್ತಂಡೆ ನೆಟ್ ಪೋಯಾರ ಜಿಂಜ ಒಂದು പോകുന്നില്ല ತೋಲಿ ಏರ್ಪೋರ್ಟ್ದ Untuk keselamatan, sila pegang susul tangan sebelum keluar. Selamat datang ke Malaysia. Attention, no departing to the world. ತೋಲಿ ಇರ್ಲಿಕ್ಕೆ ಏರ್ಪೋರ್ಟ್ದ ಇಂಚ ವ್ಯೂಸ್ ತೋರಿಸೋದೊಂದು ಸ್ವಲ್ಪ ಚೈದ ಒಲ್ಪದ ಬೈದಂದು ಗೊತ್ತಜ್ಜಿ ಬಟ್ ಇನ್ನು ಅಲ್ಟಿಮೇಟ್ ವ್ಯೂ ಮಾತ್ರ ಏರ್ಪೋರ್ಟ್ದ Kita akan tiba di stesen sebentar lagi. Pegang cek keluar dengan berhati-hati. ಏರ್ಪೋರ್ಟಲ್ಲಿ ಎಕ್ಸಿಟ್ ಆಗೋದಲ್ಲ ಇಂಥ ವೀಡಿಯೋ ನಡೆಗೆ ಹೆಣ್ಣು ನೆಕ್ಸ್ಟ್